ಬಂದು ಪ್ರೈಸ್ ಡ್ರಾಪ್ ದೊಟ್ಟಿಗೆ ಸೈಜ್ ಡ್ರಾಪ್ ಆದ. ಅಲ್ಪಗೆ ಅಲ್ಪನ ಮುಲ್ಪನ. ಗೋವಿಂದಾರಿ ಗೋವಿಂದ. ಗೈಸ್, ಜೆಂಜಿ ಪಂಡ ಇಂತ ಐಡೆಂಟಿಫೈ ಮನ್ಪೊಲಿ. ಕುಂಟು ಮಾಡಿ ಬರ ಬಾಡ್ದಳು. ದಾವರನೆ ದಿನ ಮುಟ್ಟ ದಾಲ ದಮ್ ದಪ್ಪರೆ ಜಿಂಚ ಜಿಂಚ ಕೈಬತ್ತು clone. Hello guys, welcome back to Ditch Vlog. Guys, ಸಿಂಕಲ್ ಬೈದ ಒಂಜಿ ಮಾಲ್ಗು ತಿರ್ಗ್ಯರೆ ಕಾಲು ತಿರ್ಗ್ಯರೆ ಬೇ ತಿರ್ಗುನ. ತಿರ್ಗಿ ತಲೆ ತಿರ್ಗಿ. ಹಾಂ, ತಿರ್ಗಿ ತಿರ್ಗಿ ತಾಯಿ ತಿರ್ಗಿಟಿಗೆರಿಗೆ ಬಕ್ಕ ಹಿಂಗೆ ನಡ್ದು ಪೋಪುನ ಸಾದಿతుಲೆ. ಏತ್ ಸೋಕುಂಡು. ಎಂಕ್ಲೆಗೋಸ್ಕರ ಗ್ರೀನ್ ಮ್ಯಾಟ್ ಪಾಡ್ದೆರ್, ವಾಕಿಂಗ್ ಮನ್ಪರೆ. ಪಿದಾಯಿ ನಡಪರ ಆಪ್ ಜೊತೆ ಪಂಡ ದೊಂಬು ನಡಪರ ಆಪ್, ದೊಂಬು ನಡಪರ ಆಪ್ ಜೊತೆ ಹಿಂಗೆ ಮಾಲ್ದುಲೆ ನಡಪರ ಕೊಡ್ತೇವೆ. ಬೇತುಲೆ ಔಟ್ ಆಫ್ ಸ್ಟೇಷನ್ ಉಲ್ಲೇರ್. ಆ ಟ್ರ್ಯಾಕ್ ಇಜ್ಜಿ ಬತ್ತೆ, ಟ್ರ್ಯಾಕ್ ಬತ್ತೇರ್. ಅದೇ ನಿತಿನ್ ಭಾಯ್ ಸರಿ ಬೋಲಿ. ಓಯ್, ಗ್ರೀನ್ ಬೋಲಿ, ಟ್ರ್ಯಾಕ್ ಬೋಲಿ. ಎಂಕ್ಲ ಎಂಕ್ಲ ಮುಳ್ಳು ಮಾಲು ಬನ್ನಗ ಬಾರಿ ಶೋಕದ ಒಂಜಿ ಪ್ರೋಗ್ರಾಮ್ ಅವನುಂಡು ಗೊತ್ತುಂಡ ತೇರ್ನ ಅಂತ ಇತ್ತು. ಓಟ ವಾ ಟೈಮ್, ಓನಮ್ದ ಟೈಮ್, ಓನಮ್ದ ಟೈಮ್ ಒಂಜಿ ಬಾರಿ ಶೋಕದ ಈವೆಂಟ್ ಅವನುಂಡು. ಪೋಯ್ ತೂಕ. ಹಿಂಗೆ ವೀಡಿಯೋ ಮಂಪರ ಪಾತರ ಉಂಡಲ್ಪ ಆತ ಕ್ರೌಡ್ ಉಂಡು. ಬೊಕ್ಕ ಇಂಕ್ಲ ವಾಯ್ಸ್ ಓವರ್ ಕೊರ್ತಾ. ಹಾಂ, ರಾಮ್ ಬರ್. ಬೊಕ್ಕ ಅಣ್ಣೇರು ಬತ್ತಿನ ಕೂಡಲೇ ಒಂಜಿ ಈ ಒಂದು ಉಪ್ಪುಡು ಪಂಡ ಅದಕ್ಕೆ ಇಷ್ಟತ್ತ ರವಿ ಪೂಜಾರ್ಲು ಇಂಚ ಮಾಲ್ ವಾಕ್ ಕ್ಲಬ್ಗೆ ಹಿಂಗೆ ಪೋಪುಂಡು. ಪೋಪುನೆ ಕೆಪಿ ಗಾಲಿ ಹೋಗಿಲ್ಲಕ್ಕ. ತೋಲೆ ಗಾಯ್ಸ್, ಮತ್ತೆ ಎಸ್ಕಲೇಟರ್ ತೋಲೆ ಎಂಚುಂಡು. ಕಾರ್ದಿಲೆ ಬೂರಚ್ ತೆಂಬೇರ್ಮ. ಗೋವಿಂದಾರಿ ಗೋವಿಂದ. ಮುರ್ಕವಣಿ ಪಂಡ ಪತ್ತೊಂದು ಮುರ್ಕ ಅಂದ ದೀಕ್ಷೆ. ಬಂಜಿದುಲಿ ಗಾಯ್ಸ್. D C. D C guys, shoe ಮಾತ ಆಫರ್ ಉಂಡು. ಓನಮ್ದ ಲೆಕ್ಕಡ್ ಲೂಲುಡು ಭಯಂಕರ ಆಫರ್ ಮಾತ. ಐಕೆ ಪಾಡ್ನ ನಮಗೆ ಒರಿಪೇರ ಆಪುಜೆ ಅಂತ ಒರಿಪ ಹೊಡೆತ್ತ ಒರಿಪೇರ. ಬಿಟ್ಟದ ಅನ್ನೆ ರಾಹುಲ್ ಅನ್ನೆ ರಾಹುಲ್ ಅನ್ನ ದಿಕ್ಕಿದೆ. ಎಂಕ್ಲಿಗೆ ಪಾತೆರ್ದು ಬರ್ತಾರೆ. ಗೈಸ್, ಜೆಂಜಿ ಪಂಡ ಇಂತ ಐಡೆಂಟಿಫೈ ಮನ್ಪೊಲಿ. ತರಟು ಮಸ್ತ್ ದೀಪೇರು. ಊಟ ಊಟ ಜೆಂಜಿ ಅಂಚೆ ಗೊತ್ತಿಜಿ. ಒಪ್ಪಿಗೆ ಮಲ್ಲ ಮಲ್ಲ ಪ್ಯಾಂಟ್ ಪಾಡ್ನು, ಇಲ್ಲಿ ಇಲ್ಲಿ ಅಂಗಿ ಪಾಡ್ನು. ಜೆಂಜಿ ಜೆಂಜಿ ಲೆಕ್ಕ. ಜೆಂಜಿದ ಕಾರ್ ಇಲ್ಲಿ ಆತ ಪರ ಮಲ್ಲ ಅಂಚೆ ಪೆಟ್ಟು ತಿನ್ನುವ ನಾನು. ತಿಂಗಳು ಇಂಡಿಯಾದ ಬ್ರ್ಯಾಂಡ್ ಪೋಯ್ ಡ್ಯೂಟಿ ಒಪ್ಪ ದಿಕ್ಕುವ. ಆಯ್ತು, ರವಿಯನ್ನ ಟಿ ಶರ್ಟ್ ಒಂದುಲ್ಲೇರು ಅವರಿಗೆ. ನಾನು ದಾದ ಗೊತ್ತುಂಡೆ, ರವಿಯನ್ನ ದಿಕ್ಕಿನ ಸೈಜ್ ಮಾತ್ರ ಇಲ್ಲ. ಐಟ್ ಬೈತನ ಅಲ್ಪ ಪ್ರೈಸ್ ಡ್ರಾಪ್ ಬಂದು, ಪ್ರೈಸ್ ಡ್ರಾಪ್ ದೊಟ್ಟಿಗೆ ಸೈಜ್ ಡ್ರಾಪ್ ಆತು. ಮಾತ ಎಸ್ ಎಮ್ ಉಂಡು. ಈ ಮಲ್ಲ ಗೋನಗು ಎಸ್ ಎಮ್ ಆಪುಂಡ ರವಿಯಣ್ಣ? ಬಲೆ ಯೋ ಮಂಪ ಯೋ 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 ಹಣಿ ಸಿಂಗ್ ಮಂಪ್ಲ ಜೇಂಜಿ ಸ್ಟೈಲಾ ಇಂಚಿನ ಅಂಚ ಉಂಡು. ಗೈಸ್, ಒಂಜಿ ಕ್ವಶನ್ ನಿಕ್ಲೆ. ಜೆಂಜಿ, ಸಾರಿ, ಜೆನ್ಜಿ ಪಂಡ ದಾದ ಮೀನಿಂಗ್ ದಾದ? ಜೆನ್ಜಿ ಪಂಡ? ಪಂಡ ಟೂ ಜೆನ್ ಪಂಡ, ಜೆನ್ ಪಂಡ. Generation. Generation. G. G ಪಂಡ ಝೆಡ್. ಎಂಕ್ ಎಂದ ಗೊತ್ತುಂಡು. ಒಂದು ಲಾಸ್ಟ್ ಜನರೇಷನ್ ಜಿ. ಇಜ್ಜಿ ಇಜ್ಜಿ, ಐಟ್ ಆಲ್ಫಾ ಬರ್ಕೊಂಡು. ಅವು ಒಂಜಿ. ಅವು ನೆಕ್ಸ್ಟ್. ಎ ಬಿ ಸಿ D ಮತ್ತೆ ಆಯ್ ಬಪ್ಪನ. ಜೆನ್ ಜಿ ಪಂಡ ಝೆಡ್ ಅತೆ. ಅಂದ್. ಝೆಡ್ ಮುಗಿಂದು. ಇಜ್ಜಿ ಇಜ್ಜಿ. ನನ್ನ ಬತ್ತಿನ ಪೋಯಿನಿ. ಆಯ್ತಾ, ಮೀನಿಂಗ್ ಉಂಟು. ಚಾಟ್ ಜಿಪಿಟಿ ಇದ್ದ. ಚಾಚಿ ಬಿಡಿ ಬಿಟ್ಟು ನಿಕ್ಲು ಬಂದ್ಲೆ. A B C D F G Z ಮುಟ್ಟ ಜಿ ಮುಗಿಂದು. ಪೋಯ್ಬೋಕ ಪಂಡ. ನನ್ನ ಬತ್ತಿಗೆ ಆಲ್ಫಾಗೆ ಆಲ್ಫಾ ಒಲ್ಪಡ್ ಬತ್ತಿದ್ವಿ. ನನ್ನ ಅಲ್ಪಗೆ ಅಲ್ಪನ ಮುಲ್ಪನ. ಅಲ್ಪ ಅಲ್ಪ ಒಪ್ಪಿಗೆ. ಏನ್ ಪಂಡು ಏನ್ ಪಂಡಿ ಅಲ್ಪನ ಮುಲ್ಪನ? ಎಂಕ ಮಂದಿರವರ ಬಲಿ ಪುಂಟುಲಿ ಅವರವರ ಅಲ್ಪನ ಮುಲ್ಪನ ಅಲ್ಪನ ಗೊತ್ತಿಜ್ಜಿ. ಯಾವ್ದು ಪರ್ಚೇಸ್ ಮಂತಾರಿ? ದಾಲ ದಾಲ ಮಂತಿಜ. ಹಾಂ, ಬಚ್ಚ. ಅಂಚಿನ ದಾಲ ತೋಜಿ ಅಲ್ಪ. ಅಂಚಿನ. ಸರಿ ಅಂಡ ಕುಂಟೆಡ್ಡೆಜ್ಜಿ ಕುಂಟೆಡ್ಡೆ ಸೈಜ್. ಒಂದು ಏ ಬಂಗ ಅದೇ. ಬಂಗ. ಪೋಯ್ ನಮ್ಮ ನೇಕ್ ಪೋಯ್ ಆಡಿ ನೇಟ್ ಆಡಿ ಒಂಜಿ ದಿನ ಪೋಯ್ ಆಡಿ ಬಿಸು ಬರ್ಬೇಕು ಆತ. ಓನಮ್ದು ಓನಮ್ದು ಡ್ಯಾನ್ಸ್ ನಂಬರ್ ಪೋಯ್ ಅದು ಮಂತ್ರ ಪೋಯ್ ಡ್ಯಾನ್ಸ್ ಆದ ಅಣ್ಣ. ಫ್ಯಾಷನ್ ಶೋ, ಫ್ಯಾಷನ್ ಶೋ ಒಂದೊಂದು ಫ್ಯಾಷನ್ ಶೋ ಒಂದೊಂದು. ಉಂಡ ಪೋಯ್ ಪೋಯ್ ಮುಂದೆ ಬಲ್ದು ಬಂದಿಲ್ಲ, ಗೇಟ್ ಪಾಡೊಂದಿಲ್ಲ. ಎದುರು ಅದೇ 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 ಬತ್ ಬತ್ ಎಸ್ಕೇಪ್. ಇದು ಉಲಾಯಿ ಕುಂಟು ಮಾಡಿ ಬರ ಬಾಡ್ದಳು. Last life ಆಡ್ದು ಹತ್ರ ಬ್ಯಾಗ್ ಬ್ಯಾಗ್ ಅಲ್ಲೇಜ್ pi let's go. ಅಡಿಪೋಯ್ of price ತುಕ. ಬಾರಾ ಇದು ಸಿಲಿಕಾನ್ ಐಸಿಸ್ ಪಂದ್ ಪೂರ ಇಂಚ್ ಶೋಕು ಇತ್ತೆ ರವಿಯನ್ನ ಅದೊಂದು ಉಂಡು R and B ತುರುಟು ಒಂಜಿ ಫೇಮಸ್ ವರ್ಡ್ ಉಂಡು ಗೊತ್ತುಂಡ? ಪಂಡ್ರ ಬಾರಿ ಬಂಗ ಪೆಟ್ಟು ಊರು ಗೊತ್ತಾನದೆ R and B. ಓಡ್ಪೋತಿನ್ಗೆ. ಆರು ನಾಡು ಅಂತಿನಿಗೆ ಏರೇನು ಎಂಕ್ಲೇನತ್ತು. ರವಿಯನ್ನ ಏರೇನ್ ನಾಡೊಂದಿತ್ತೀನಿ. ಅಂಚಿನ ಏರ್ ವೆಜ್. ಕುಸಾಲ್. ನಾನು ನೋಡಿ ನಾನು ಯೂರಿನ್ ಕಾಫಿ ನಾನು ಬೆಟ್ಟದ. ಬೆಟ್ಟದ ಊರು ಬೆಟ್ಟಡ. ಅಯ್ಯೋ ದೇವ. ಪೊಲೀಸ್ ಸ್ಟೇಷನ್ ಹೋಗಿ. ಬಾಲ್ಯ ಇದು ದಾಸರಾಗಿದೆ ಇದು ಪಿಲಿ ನಲಿಪಾಲೆ. Nitin is interested in eating. Nitin ದಾದ ಬೋರ್ಡ್ ನಿಖಿಲ್ ಪಲ್ಲೆ ಆನಿಚ್ಚೆ. ಒಂಜಿ ಮಲ್ಲ L E D screen ಪಾಡ್ದೇರು. Tanishq proud of UAE. Very good, we are proud of U. ತುಲೆ ಪಲಕೈದ ಕೂನಿನ ತೈನ್ ಉಪ್ಪಡು ನೀ ಉಪ್ಪುದ ನೀಡು ಪಾಡ್ದಿತ್ತೆರ್ ಮಾರು. ಐದ ರೇಟ್ ತೊಲ್ಲೆ 15 ಪದ್ದೊರ್ಮ ದಿರಮ್. ಓ ಮೈ ಗಾಡ್, 500 ರೂಪಾಯಿ. ಹ್ಞೂ ಆಯ್ತು, ಮುರುಂಜಿ ಫಿಶ್ ತುಲೆ ಇತೇ ಮಲ್ಲ ಪೀಸ್ 99 ದಿರಮ್ ಪಂಡ 2100 ರೂಪಾಯಿ. ಆತಿಲ್ಲಿ ಪೀಸ್ ಇದು 2100 ಇಜ್ಜಿ 2.5 ಸಾವಿರ. ಅಲ್ಲೇ ಬುತ್ತಾಯಿ. 2.5 ಸಾವಿರ ಒದ್ದಾವರನೆ ಬೋರ್ಡ್ 2.5 ಸಾವಿರ. 2.5 ಸಾವಿರ ಮೀನಿನ ಬರ. ಉಚ್ಚರಜ್ಜಿ. 2.5 ಸಾವಿರ ಮೀನಿದು ಉಚ್ಚರಜ್ಜಿಗೆ. ಅಟ್ಲೀಸ್ಟ್ ಆಯ್ತ ಲಾಭ ದಿನ ಮುಟ್ಟ ದಾಲ ದಮ್ ದಪ್ಪರ ಜಿಂಚ ಜಿಂಚ ಕೈ ಬತ್ತು ಕ್ಲೋನ್. ಉಚ್ಚರಜ್ಜಿ ಗೈಸ್. ಮೂಲು ಫುಲ್ ಫಿಶ್ ಅವೆ. ಉದ್ದ ಫಿಶ್ ಉಂಡು ಅಂಜಿ ಬಿಡದೆ ಫುಲ್ ಫಿಶ್. ಹೌದು ನಂಗು ಮಗ ನಿಂಗ್ ಆಯ್ತಾ ಚೋಲ್ ಎಪ್ಪುನೇ ಪೋಯಿನಿ. ಸೂಪರ್ ಮಾರ್ಕೆಟ್ ಎಂಚ ಉಂಟುಲೆ ಒಂದು ಒಂದ್ ಸೈಡ್ ಮಾತ್ರ ಫುಲ್ ಉಂಟು. ಅಯ್ಯಣ್ಣ, ಈರು ಕುಂಟುನು ಅರ್ದಿನೆ ಹತ್ತು ಲುಂಬಿನೆ. ನಾನು ಲುಂಬಿನಿ. ಅದರ ಕುಂಟದ ಕಲ್ಲಿದ್ದದೆ. ಕಲ್ಲಿಜ್ಜಿ. ಲುಂಬುದ ಗಾಲಿ ಅರ್ದಿನಿ ಲುಂಬಿನಿ ಗಾಲಿ. ಓ ರಾಮಕೃಷ್ಣ. ರವಿಯಣ್ಣ, ಕ್ಯಾಫೆ ಇಲ್ಲಿ, ನೀವು ಎಲ್ಲಿ? ಅಲ್ಲಿ. ದುಬೈಯಲ್ಲಿ ಎಂತ ಮಾಡ್ತಿದ್ರಿ ದುಬೈಯಲ್ಲಿ? ಊರಿಗೆ ಬರಜ್ಜ, ಊರಿಗೆ ಬರಜ್ಜ. ಉಡುಪಿ ದಾಟ್ನಿ. ಯಪ್ಪ. ದಸರಾಗೆ ಪೋಪಿನ ಕಾರ್ಯಕ್ರಮ ಉಂಟು. ಅಯ್ಯವ ಯಾನ್ಲ ಬರ್ಪ ಪೋಯಾ. ಹೋಯ್ ಒಟ್ಟಿಗೆ ಪೋಯಿ. ಪಿಲ್ಲಲ್ಲಿ ಪುಗನ ಪಿಲ್ಲಲ್ಲಿ ಪುಗನ. ವೇಸ. ರಂಗ ರಂಗ ಟ್ರಕ್ ಇಲ್ಲಿ ಎಂಗ್ಲೆ ಪಿಲ್ಲಲ್ಲಿ ಪೆರೋಣಿ ಸತ್ ರವಿ ಅನ್ನೆ ರವಿ ಅನ್ನೆ ಯಾನ್ ಮಾತ್ರ ಮೂಲು ಲೇಡಿಯಲ್ಲಿ ಸರ್ಕಲ್ ತಿಕ್ಕರೋಣ ಎಂಗ್ಲೆ. ಹಾಂ, ಲೇಡಿ ಸರ್ಕಲ್ ತಿಕ್ ದಿನ ಪುಗ ಅವೆ ಫುಲ್ ಫುಲ್ ದುಬೈದ ಪಿಲ್ಲಿಂದ ಮಲ್ಲ ಬ್ಯಾನರ್ಲ ಪಾಡ್ಕ ಬೋಡ್ತಾನೆ. ಆಯ್ತು, ಓನಮ್ದು ಸೆಲೆಬ್ರೇಷನ್ ಒಂದು ಫ್ರೀ ಆಯ್ತು ನಿಖಿಲ್. ಅವನು ಫ್ಯಾಷನ್ ಶೋ ಒಂದುಂಡು. ಓನಮೇ ಅಪ್ಪ. ನೆಕ್ಸ್ಟ್ ಗುರುವಾರ. Next Friday. Friday. ಯಾ. ಪಾರ್ಕಿಂಗ್ ಪ್ಲೇಸ್ ತುಲೆ ಅಂಚ ಒಂಜಿ ಇತ್ತು ಮಲ್ಲ ಪಾರ್ಕಿಂಗ್ ಮಂದೆರ್ ಮೂಲು. ಮೋರ್ ದ್ಯಾನ್ ಒಂಜಿ ಒಂಜಿ ಫ್ಲೋರ್ ಡೆ ಒಂಜಿ ಮೋರ್ ದ್ಯಾನ್ ಏತ್ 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 ಗಾಡಿ ಪಾರ್ಕ್ ಮಂಪುಲಿ ಬೈ ಒಂಜಿ ಫ್ಲೋರ್ ಒರ್ಮನೂದು ಮೂಲೆ ಉಂಡು. ಪುನಃ ಮೋರ್ ದ್ಯಾನ್ ರಸ್ತಾರ ಡಿ ಸೀರೀಸ್ ಒರ್ಮನೂದು ಅಪ್ಪಂಡ ಡಿ ಎಫ್ ಉಂಡು. ಮೋರ್ ದ್ಯಾನ್ 3 ಸಾವಿರ 4 ಸಾವಿರ ಗಾಡಿ ಒಂಜಿ ಫ್ಲೋರ್. ಅಯ್ಯೋ, ನೆಟ್ ನಾಲ್ಕು ಫ್ಲೋರ್ ಉಂಡು ಪಾರ್ಕಿಂಗ್ಗೋಸ್ಕರ. 10,000 ಗಾಡಿ ಪಾರ್ಕ್ ಮಂಪೊಲಿ. What is this? ಪೋಯ್ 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 ಪೋಯ್. ಗಾಡಿ ದಿಕ್ಕುಂಡು. ಎತ್ತುಂಡು ಗಾಡಿ ಎತ್ತು ಎಂಕ್ಲು. ಈ ಬ್ಲಾಗ್ ಮುಲ್ಪ ಎಂಡ್ ಮಂದಲ್ಲ ಎಂಕ್ಲು. ಪೋ ಜಪ್ಪಡು ಇಲ್ಲ ಗೊಬ್ಬರ ಉಂಡು ಅವೇನಾ. ಬಾಯ್ ಬಲ್ಲೆ. ಬಾಯ್ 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 ಬಾಯ್. ರಸೋಡಿ ಬಾಯ್.